ಗೌತಮಿ ವ್ಲಾಗ್ ಅಲ್ಲಿ ಹೇಳ್ಕೊಂಡು ಫುಲ್ ಮೀನ್ಸ್ ಹೆಂಗೆ ಬಾಯ್ ಕೆತ್ತಲು ಚಿಕನ್ ತಿನ್ನೋದು ಅದು ಬಂದು ಕೂಡ ಥ್ಯಾಂಕ್ ಯು ಫಾರ್ ಕಮಿಂಗ್ ಬಾಯ್ ಕ್ರಿಶ್ಚಿಯನ್ ಥ್ಯಾಂಕ್ ಯು ವೆಲ್ಕಮ್ ಹಾಯ್ ಗೈಸ್ ನನ್ನ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಮಾತಾಡಲ್ಲ ಏನಾದರೂ ಮತ್ತೆ ಅಡ್ಜಸ್ಟ್ ಮಾಡ್ಕೊಳ್ಳಿ ಸೋನಾ ಹೇ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಎಂಚೊಲ್ಲರ್ ಮಾತೆಲ್ಲ ಹುಷಾರುಲ್ಲರತ್ತ ಸೊ ಇನ್ನು ನಾನು ಟ್ಯೂಸ್ಡೇ ವ್ಲಾಗ್ ಮಂತೊಂದುಲ್ಲ ಟ್ಯೂಸ್ಡೇ ವ್ಲಾಗ್ದ ಸ್ಪೆಷಲ್ ಇಂಚಿನ ಬಣ್ಣ ಇನ್ನು ನನ್ನ ಫ್ರೆಂಡ್ಸ್ ಇಲ್ಲಾಗ ಬರೋಂದುಲ್ಲೇರು 2 ಜನ ಫ್ರೆಂಡ್ಸ್ ಉಲ್ಲೇರು ಸೊ ಅಕಲು ಇಲ್ಲಾಗ ಬರ್ಪೆಂದು ಪಂಡೇರು ಮೀಟಪ್ ಪಂದಿತ್ತ ಅಂಡ ಯಾನಾಗಲಿ ಇಲ್ಲಾಗ ಪೋಕ ಬಂದೇನಿಯ ಸೊ ಅಂಡ ಎಂಕಲ ಸರೌಂಡಿಂಗ್ ಮತ್ತು ಮೂಲ ಎಡ್ಡುಂಡಿಗೆ ಸೊ ಅಂಚಾದ ಅಕ್ಕುಲೆ ಎಂಕ್ಲು ಇಲ್ಲಾಗ ಬರ್ಪ ಪಂಡೇರು ಸೊ ಅಕ್ಲಿಗೋಸ್ಕರ ಇತ್ತ ಈನ ಪೂರ ಸ್ಪೆಷಲ್ ಮಲ್ತೊಂದುಲ್ಲ ಇಂಥ ದಿನಟಿಯ ನೀನು ಪೂರ ವ್ಲಾಗ್ ಸ್ಪೆಷಲ್ ಇಪ್ಪುನು ಪೂರೆಲ್ಲ ನಿಗುಲ್ನೊಟ್ಟಿಗೆ ನೀನು ಶೇರ್ ಮಾಡ್ತುವೆ ಸೊ ಇನಿ ಕಾಂಡೆ ತಿಂಡಿ ಅದರ ಹೆವಿ ಬುಡ್ಚಿಂದು ಮ್ಯಾಗಿ ಮಂತಿತ್ತೇರು ದಯಪಣ್ಣ ಹೆವಿ ಬೇಲೆ ಇತ್ತು ನೀನು ಕಾಂಡೇರ್ದಿಂಕ ಸೊ ಒಂಚೂರು ಕ್ಲೀನಿಂಗ್ ಮತ್ತೆ ಇತ್ತಾನ ಇಂಕ ತಿನ್ನಲ್ಲ ಪುರ್ಸೋತಿಜ್ಜಿ ಸೊ ಅಕ್ಲಿಗೆ ಮ್ಯಾಗಿ ಮಂತಿತ್ತೇರು ಸೊ ಹೆಂಗು ಫಸ್ಟಿಗೆ ಮ್ಯಾಗಿ ಬಂಡ ಪೂಜಾತ ಯಾನು ಜಸ್ಟ್ ಇಚ್ಚನೆ ಚಾ ಬರ್ದು ಇತ್ತ ಬೇಲೆ ಪೂರ ಮುಗಿಪೊಂದಿತ್ತೆ ಸೊ ಪಿದೈಡ್ ಪೂರ ಬೇಲೆ ಮುಗಿಂಡು ತುಲೆ ಫುಲ್ ಜಗಲಿ ಪೂರ ಕ್ಲೀನ್ ಮಲ್ತದ್ದು ಅರ್ಥದ್ದು ಹುಲ್ಲಾಯಿ ಓಚಿದ ಆತಿಜಿ ಲಾಸ್ಟಿಗೆ ಮಲ್ಪುಕ ಬಂದು ಫುಲ್ಲು ಬೇಗ ಮಂತದ್ದು ಇಲ್ಲ ಗಲೀಜು ಆಪುನು ಇಲ್ಲು ಪೂರ ಸೊ ಅಂಚಾದ ಇತ್ತೆ ಅಡಿಗೆ ಪೂರ ಸ್ಟಾರ್ಟ್ ಮಲ್ಪೋಡು ಸೊ ಇಂದ ನಿನ್ನ ಟೀನ ಪೂರ ಅಡಿಗೆ ಮಲ್ಪುವೆ ಈನ ಪೂರ ಸ್ಪೆಷಲ್ ಮಲ್ಪುವೆ ಅಕ್ಲಿ ಪೂರ ನಿಂಗೆ ನೋಟಿಗೆ ಶೇರ್ ಮಲ್ಪುವೆ ಬನ್ನಿ ಇತ್ತೆ 2-3 ಟೊಮೆಟೊ ಪಾರ್ದು ಅಂಚನೆ ಒಂಚೂರು ನೀರುಳ್ಳಿ ಪಾರ್ದು ಪೇಸ್ಟ್ ಮಂದಿ ಒಂದೆ ಇತ್ತೆ ಟೊಮೆಟೊ ಪೇಸ್ಟ್ ರೆಡಿ ಆತಂಡ ಸೊ ಒಂದೇ ಮಿಕ್ಸಿಗಿತ್ತೆ ಬೊಕೊಂಜಿ ಗ್ರೀನ್ ಪೇಸ್ಟ್ ಮಂತೊನ್ಗ ಸೊ ಯಾನಿತ್ತೆ ಗಾಯ್ಸ್ ಅವೇ ಮಿಕ್ಸಿಗೆ ಒಂಚೂರು ಶುಂಠಿ ಒಂಜಿ 2 ತುಂಡು ಅಂಚನೆ ನೀರುಳ್ಳಿ ಬೊಕ್ಕ ದಪ್ಪ ಮೂಲು ಯಾನು ದಪ್ಪ ಕಾಯಿ ಮುಂಚಿ ಪಸೊಂದೆ ಸೊ ಐಕೋಸ್ಕರ ಏನು 2 ಮಾತ್ರ ಪಾಡೊಂದುಲ್ಲ ಮಸ್ತ್ ಖಾರ ಬುಡ್ಚಿಂದು ಬೊಕ್ಕ ಪುದೀನಲ ಕೊತ್ತಂಬರಿ ಸೊಪ್ಪು ಒಟ್ಟಿಗೆ ಉಂಡು ಅವೇನು ಪಾಡೊಂದುಲ್ಲ ನೆಕ್ಸ್ಟ್ 4 ಬೆಳ್ಳುಳ್ಳಿ ಬೊಕ್ಕೊಂತೆ ಮೊಸರು ಪಾಡೊಂದುಲ್ಲ ನಮ್ಮ ಮೊಸರು ಪಾಡಿನ ಉದ್ದೇಶದ ಆದ ಪಂಡ ಒಂದೇನಿತ್ತೆ ಕೊತ್ತಂಬರಿ ಸೊಪ್ಪುಲ ಪುದೀನೆಲ್ಲ ಪಾಡ್ದಿಪ್ಪತ್ತ ಅವು ಮಸ್ತ್ ಗ್ರೀನ್ ಕಲರ್ ಅದು ಬರ್ಪುಂಡತ ಒಂತೆ ಗ್ರೀನ್ ಕಲರ್ ಮೊಸರು ಪಾಡ್ದಿ ಬೊಕ್ಕ ಒಂಚೂರು ಡಿಫ್ರೆಂಟ್ ಕಲರ್ಡ್ ನಮಕ್ ಒಂದು ಫ್ಲೇವರ್ ಕೊರ್ಪುಂಡು ಬೊಕ್ಕ ಕರ್ಡಲಾತೆ ಜೀವಾಗ ಮಸ್ತ್ ಎಡ್ಡೆ ಸೊ ಅದಕ್ಕೋಸ್ಕರ ಏನು ಮೂಲ ಜಾಸ್ತಿ ಯೂಸ್ ಮಾಡ್ತೊಂದುಲ್ಲ ನಿಕ್ಲಿಗೆ ಜಾಸ್ತಿ ಬೋಡಂಡ ಒಂದೇನು ಯೂಸ್ ಮಲ್ಪೋಲಿ ಇದಾಗ ಪಂಡ ಅವು ಗ್ರೈಂಡ್ ಆನಾಗ ಒಂತ ಹಾಕೊಂಡು ಸೊ ಅದಕ್ಕೋಸ್ಕರ ಜಾಸ್ತಿ ಇತ್ತಂದ್ರೆ ಜಾಸ್ತಿ ಕೊತ್ತಂಬರಿ ಸೊಪ್ಪು ಪುದೀನ ಪಾಡೋಲಿ ಸೊ ಇತ್ತೇನೊಂದೇನು ಗ್ರೈಂಡ್ ಮಾಡ್ಕೊಂಬರ್ಪೆ ಸೊ ಕಾಯಿಸಿತ್ತ ಪೇಸ್ಟ್ ರೆಡಿ ಆತಂಡ ತೂಲೆ ಮೂಲು ಗ್ರೀನ್ ಪೇಸ್ಟ್ ಅಂಚನೆ ಮೂಲು ಟೊಮೆಟೊ ಪೇಸ್ಟ್ ರೆಡ್ಲ ರೆಡಿ ಮಲ್ದೆ ಗ್ರೇವಿಗೆ ಡಿಫ್ರೆಂಟ್ ಟೈಪ್ ದಿನ ಇನ್ನು ಗ್ರೇವಿ ಮಲ್ಪುಗ ಪಂದು ಸೊ ಎಂಚಾಪಣೆ ನೆಕ್ಸ್ಟ್ ನಿಗ್ಲಿಗೆ ತೋಚ್ಪಬೆ ಸೊ ಗಾಯ್ಸಿತ್ತೆ ಯಾನು ಅರ್ಧ kg ಚಿಕನ್ ಪಸೊಂದೆ 1 kg 1.5 kg ಕಂದಿತ್ತೇವೆ ಅವು ಒಂಚೂರು ನಮ್ಮ ಕಬಾಬ್ಗೆ ದೀತೆ ಒಂಜಿತ್ತೆ ಅರ್ಧ kg ಏನು ಚಿಕನ್ ಪತ್ತೊಂದು ಒಂದು ಗ್ರೇವಿ ಮಲ್ಪರನೆ ಮುಲ್ ಮ್ಯಾರಿನೇಟ್ ಮಂದಿ ಉಡು ಯಾನಿತ್ತ ಒಂತೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ನೆಕ್ ಅಂಚನೆ ಒಂಚೂರು ಟರ್ಮರಿಕ್ ಪೌಡರ್ ಜಾಸ್ತಿ ಟರ್ಮರಿಕ್ ಪೌಡರ್ ಪಾಡ್ರ ಪೋಡ್ಚಿ ಅವು ಅವೇ ಸ್ಮೆಲ್ ಬರೋಂದಿಕ್ಕೊಡು ನೆಕ್ಸ್ಟ್ ಏನೊಂಚೂರು ಮೂಲ ಬಿರಿಯಾನಿ ಮಸಾಲ ಫಿಶ್ ಫ್ರೈ ಮಸಾಲ ನಿಗ್ಲಿಡ ಹೂವು ಉಂಡು ಅವು ಹೂಲ ಯೂಸ್ ಮಲ್ಪೊಲಿ ಹೂ ಮಸಾಲ ಉಂಡು ಅವಿನ ಹೂಲೆ ನಿಗ್ಲಿ ಯೂಸ್ ಮಲ್ಪೊಲಿ ಇಲ್ಲಡು ಒಂಚೂರು ಎಣ್ಣೆ ಚಿಲ್ಲಿ ಪೌಡರ್ ಇತ್ತಂದ್ರೆ ಚಿಲ್ಲಿ ಪೌಡರಲ್ಲಿ ಯೂಸ್ ಮಲ್ಪೊಲಿ ಬೊಕ್ಕ ಮೂಲು ಉಪ್ಪು ಪಾಡೊಂದುಲ್ಲ ಒಂತೆ ಶೋಕ್ ಮಲ್ ಮಿಕ್ಸ್ ಮಲ್ತದು ಮ್ಯಾರಿನೇಟ್ ಆವರಕ್ಕೆ ದಿಲೆಂಚ ಆ ವಡೆಗೆ ಮ್ಯಾರಿನೇಟ್ ಹಾಕೊಂಡು ಸೊ ಗೈಸ್ ಅವಾಯಿ ಬೊಕ್ಕ ಒಂಜಿ ಪ್ಯಾನ್ ಗ್ಯಾಸ್ ಹಿಡ್ದು ಐಕ್ ಎಣ್ಣೆ ಕಾಯಿ ಬೊಕ್ಕ ನಮ್ಮ ಮ್ಯಾರಿನೇಟ್ ಮಲ್ದಿನ ಚಿಕನ್ ಪೂರ ಇಂಚ ಫ್ರೈ ಮಲ್ಪರ ದೀಲೆ ಬಟ್ ಕಬಾಬ್ ಅತ್ತು ಮ್ಯಾರಿನೇಟ್ ಮಲ್ದಿನವೇನು ಒಂತೆ ಲೈಟ್ ಅದು ಫ್ರೈ ಮಲ್ಪರಿಗ ಜಾಸ್ತಿ ಫ್ರೈ ಮಲ್ಪರ ಪೋರ ಬಲ್ಲಿ ಸೊ ಗಾಯ್ಸ್ ಒಂದಿಟ್ಟು ಆತಂಡು ಏನೊಂದೇನು ಸೈಡ್ ಹಿಡ್ದಿಪ್ಪೆ
ಸೊ ಗಾಯ್ಸ್ ಒಂದಿಟ್ಟು ಆತಂಡು ಏನೊಂದೇನು ಸೈಡ್ ಇರ್ದಿಪ್ಪ ಸೊ ಇತ್ತ ಪ್ಯಾನ್ ಇದು ಒಂಜಿ ಐಕ್ ಆಯಿಲ್ ಪಾಡೋದಿಲ್ಲ ನಿಕ್ಲೆಡ ಗೀನ ಯೂಸ್ ಮಾಡ್ಕೊಳ್ಳಿ ನಾನು ಜಾಸ್ತಿ ಆಯಿಲ್ ನಮ್ಮ ಫ್ರೈ ಮಾಡ್ತಿಪ್ಪದ ಸೊ ಅಂಚದು ಐಟ್ ಎಣ್ಣೆ ಫ್ಲೇವರ್ ಅಂಚೆ ನಿಕ್ಕೊಂಡು ಒಬ್ಬ ಪೂರ ಎಣ್ಣೆ ಪಾಡಿದ ಮಿಕ್ಸ್ ಆಗಿ ಎಡೆ ಹಾಕಿ ಸೊ ಅದಕ್ಕೋಸ್ಕರ ಇದು ಒಂಚೂರು ಎಣ್ಣೆ ಪಾಡ್ದು ಕಾಯಿ ಬೊಕ್ಕ ಸೊ ವಾಯ್ ಬೊಕ್ಕ ಫ್ರೆಂಡ್ಸ್ ನೀರುಳ್ಳಿ ಪಾಡ್ದು ಶೋಕ್ ಮಲ್ತದ್ದು ಫ್ರೈ ಮಲ್ಪಲೆ ನೀರುಳ್ಳಿ ಶೋಕ್ ಮಲ್ತದ್ದು ಎಣ್ಣೆ ಫ್ರೈ ಆಯ್ಪುಕ್ಕ ಬೋಡಂಡ ಬೇಗ ಫ್ರೈ ಓಡಂಡ ನಿಕ್ಕಲು ಒಂಚೂರು ಉಪ್ಪು ಪಾಡೋ ನೋಡು ಅಪ್ಪಗ ನೀರುಳ್ಳಿ ಬೇಗ ಫ್ರೈ ಆಪುಂಡು ನೆಕ್ಸ್ಟ್ ಇತ್ತ ಒಂಚೂರು ಕೆಂಬಣ್ಣ ಬತ್ತಿ ಬೋಕ ನೆಕ್ ಎಕಡೆ ನಮ್ಮ ರೆಡಿ ಮಲ್ತಿತ್ತಿನ ಟೊಮೆಟೊ ಪೇಸ್ಟನ್ನು ಆ್ಯಡ್ ಮಲ್ಪಲೆ ಟೊಮೆಟೊ ಪೇಸ್ಟ್ ಲಾಯ್ಕ್ ಮಲ್ತದೆ ಎಣ್ಣೆ ಫ್ರೈ ಆಯ್ ಬೊಕ್ಕ ಅವು ಸೈಡ್ ಇಡ್ ಪೂರ ಎಣ್ಣೆ ಬಿಡೋದು ಬರ್ಪುಂಡು ಅಪ್ಪಾಗ ಅವು ಲಾಯ್ಕ್ ಮಲ್ತದ್ದು ಗ್ರೇವಿ ಆತನಂದ ಅರ್ಥ ಬೊಕ್ಕ ಐತೊಟ್ಟಿಗೂ ಎಕಡೆ ಆ್ಯಡ್ ಮಲ್ದಿನ ಬೊಕ್ಕೊಂಜಿ ಪೇಸ್ಟ್ ಗ್ರೀನ್ ಮಸಾಲ ಉಂಡತ ಅವೆಲ್ಲ ಆ್ಯಡ್ ಮಲ್ಪಲೆ ರಡ್ಡ್ಲ ಲಾಯ್ಕ್ ಮಲ್ತದ್ದು ಎಣ್ಣೆಡು ಫ್ರೈ ಆವೋಡು ಐಕ್ ನಮ್ಮ ಇತ್ತೆ ಕೊರಿಯಂಡರ್ ಪೌಡರ್ ಅಂಚನೆ ಚಿಲ್ಲಿ ಪೌಡರ್ ಒಂತೆ ಟರ್ಮರಿಕ್ ಪೌಡರ್ ಒಂದೇನು ಪೂರ ಆ್ಯಡ್ ಮಲ್ಪೋಡು ಒಂದೇನು ಪೂರ ಆ್ಯಡ್ ಮಲ್ತದ್ದು ಶೋಕ್ ಮಲ್ತದ್ದು ಮಿಕ್ಸ್ ಮಲ್ತೊನ್ಲೆ ಐಡ್ ಬೊಕ್ಕ ಒಂಚೂರು ರುಚಿಗೆ ತಕ್ಕದು ಉಪ್ಪು ಪಡೋಡು ಉಪ್ಪು ಪಾಡಿ ಬೊಕ್ಕ ಅವು ಶೋಕ್ ಮಲ್ತದ್ದು ಇಂಚ ಬಬಲ್ಸ್ ಬರ್ಪುಂಡತ ಬಬಲ್ಸ್ ಬರ್ಪುಂಡು ಮುಟ್ಟ ಅವೇನು ಮಸಾಲಾನ ಪೂರ ಬೇಪಾದಾಯ್ ಬೊಕ್ಕ ನೆಕ್ಸ್ಟ್ ನಮ್ಮ ಎಕಡೆ ಚಿಕನ್ ಫ್ರೈ ಮಲ್ತಿತ್ತತ ಮ್ಯಾರಿನೇಟ್ ಮಲ್ತು ಚಿಕನ್ ಫ್ರೈ ಮಲ್ತಿತ್ತತ ಅವೇನು ನೆಕ್ ಆ್ಯಡ್ ಮಾಡ್ಕೊಡು ಗೀ ರೈಸ್ದ ಗ್ರೇವಿ ರೆಡಿ ಆತಂಡ ಅವು ಎಂಚಿನ ಪಂಡ ದೀತಿನ ತಪ್ಪಲೆ ಕಿನ್ನೆ ಅಂಡೆ ಸೊ ಅಂಚಾದಿಯಾನು ಕುಕ್ಕರ್ಡೆ ಪಾಡ್ದು ಬೇಯ್ಪಾಯೆ ಸೊ ಲಾಸ್ಟ್ಗೆ ನಿಗಲು ಕೊತ್ತಂಬರಿ ಸೊಪ್ಪು ಆ್ಯಡ್ ಮಲ್ಪೊಲಿ ಸೊ ಏನು ಗ್ರೇವಿ ತುಲೆ ಎಂಚ ಬೊಯ್ತೀನಿ ಗ್ರೇವಿ ಏನು ಒಂಚೂರು ದಪ್ಪ ಟೈಪ್ಡೆ ಮಲ್ದೆ ದ್ಯಾಕ್ ಪಂಡ ಗೀ ರೈಸ್ಗೆ ಪಲ ಒಂಚೂರು ದಪ್ಪಡೆ ಇಪ್ಪೊಡು ಗ್ರೇವಿ ಲೆಕ್ಕ ಅಪ್ಪದನ್ನ ಎಡ್ಡೆ ಹಾಪಿನಿ ಇಜಿಂದ ಸಾರ್ದ ಲೆಕ್ಕ ಇತ್ತ ನಾವು ಎಡ್ಡೆ ಹಾಪುಜಿ ಸೊ ನಿಗಲ ಟ್ರೈ ಮಲ್ಪಲೆ ಎಂಚ ಇತ್ತನ ಪಂದ್ ಎಂಕ್ ಕಮೆಂಟ್ ಬಾಕ್ಸ್ಡ್ ಕಮೆಂಟ್ ಮಲ್ಪಲೆ ಏನು ಫಸ್ಟ್ ಟೈಮ್ ಟ್ರೈ ಮಾಡ್ತೀನಿ ಸೊ ಎಂಕ ಅದು ಡಿಫ್ರೆಂಟ್ ಟೇಸ್ಟ್ ಕೊರ್ತುಂಡು ಮಾತ್ರ ಸಕ್ಕತ್ತುಂಡು ಟೇಸ್ಟ್ ಸೊ ಗಾಯ್ಸ್ ವಾಯ್ ಬೊಕ್ಕ ಯಾನ್ ಮೂಲ ಗೀ ರೈಸ್ಗೆ ರೆಡಿ ಮಂತೊಂದುಲ್ಲ ಗೀ ರೈಸ್ಗೆ ಮುಕ್ಕಾಲು ಲೀಟರ್ ಆತ ನೀರು ದೀದ್ದು ಒಂಜಿ ತಪಲೆಡ್ ಐಕ್ ಸ್ಪೈಸಸ್ ಪೂರ ಪಾಡ್ದು ಉಪ್ಪು ಅಂಚನೆ ಎಣ್ಣೆ ಪಾಡ್ದು ಶೋಕ್ ಮಲ್ತದ್ದು ಕೊತ್ಪವಡು ಮೂಲ ಬಾಸ್ಮತಿ ಅರಿಂದೆ ಸೊಂದಯಾನ ನಿಕರು ಕುಕ್ಕರ್ಡ್ ಮಲ್ಪುನಂಡ ಯಾನ್ ಮೂಲ ಆಜಿ ಪಾವುದಾತ ನೀರು ಅರಿದಿತ್ತೊಂದ ಐಕ್ ಪದರಾಡ್ ಪಾವುದಾತ ನೀರು ಪಾಡೋಡು ಕುಕ್ಕರ್ಡ್ ಮಲ್ಪುನಂಡ ಇಂಚನೆ ಮಲ್ಪುನಂಡ ಮುಕ್ಕಾಲು ಈತ ಒಂಜಿ ತಬಲೆಡ್ ಈತ ನೀರು ದೀರ್ದು ಐಕ್ ನಿಗುಲು ಏತಾರಿ ಪಾಡುವ ರಾತ್ ಪಾಡ್ದು ಶೋಕ್ ಮಲ್ತದ್ದು ಬೇಯ್ಪಣ್ಣ ಅಂಡ್ ವಾಯ್ ಬೊಕ್ಕ ಯಾನ್ ಮೂಲು ಗೋಡಂಬಿ ಒಂತೆ ಬೊಕ್ಕ ಐಕೆ ಒಂಚೂರು ನೀರುಳ್ಳಿ ಪೂರ ಪಾಡ್ದು ಫ್ರೈ ಮಲ್ಪೊಡು ನಿಕ್ಲೆ ಗೋಡಂಬಿ ಫಸ್ಟ್ ಫ್ರೈ ಮಲ್ತದ್ದು ಇವನೊಲಿ ನಿಕ್ಕಲು ಐಕ್ ನೀರುಳ್ಳಿ ಅಂಚನೆ ಕಾಯಿ ಮುಂಚಿ ಒಂದೇನು ಪೂರ ಪಾಡ್ದು ಗೀ ರೈಸ್ಗೆ ರೆಡಿ ಮಲ್ಪುಗ ವಾಯ್ ಬೊಕ್ಕ ಒಂಚೂರು ಜೀರಿಗೆ ಪಾಡ್ದು ಐಕೆ ಶೋಕ್ ಮಲ್ತದ್ದು ಮಿಕ್ಸ್ ಮಲ್ತೊಂಗ ಗೌತಮಿನ ಇಲ್ಲದು ಬರ್ತದೆ ತೂಲೆ ಅಟಿಲ್ ಮಲ್ತೊಂದುಲ್ಲ ಗೆಸ್ಟ್ ನಗುಲೇನು ಇಂಚ ತೂಂದುಲ್ಲೊಲು ಅಡ್ಜಸ್ಟ್ ಮೈತುಳು ಗಾಯ್ಸ್ ಫ್ರೈ ಆತುಂಡು ನೆಕ್ಸ್ಟ್ ನನ್ನ ದಾದ ಪದೋಡ್ ಹೆಂಗ್ ದೇವರ ನಡು ಗೊತ್ತು ದಾಯ ಪಂಡ ಅಲೆಗ ಅಟಿಲ್ ಮಲ್ಪರೆ ಬರ್ಪುಜ್ಜಿ ಬಟ್ ಒಂದು ಮಲ್ಪರೆ ಬರ್ಪುಜ್ಜಿ ಆತೆ ಬೇತೆ ಬರ್ಪುಂಡು ಟೊಮೆಟೊ ಸಾರ್ ನುಪ್ಪು ಕ್ಯಾಟ್ರಿಂಗ್ ಪೂರ ಇತ್ತಂಡ ಪನ್ಲೆ ಅಲ್ಲಿಗೆ ನೋಡು ಈರುಳ್ಳಿ ಅವು ಜೀರಾ ಒಂದು ಎಕ್ಸ್ಟ್ರಾ ಅಂಡ ಐತೆ ನಮ್ಮ ಆಯ್ತು ಪಾಡಿತ್ತ ಅನ್ಸಂಡು ಅವು ಮಿಕ್ಸ್ ಅಂಡು ಒಂದು ಆಪ್ಷನಲ್ ಸ್ಕಿಪ್ ಮಾಡ್ಕೊಳ್ಳಿ ತುಲೆ ಗಾಯ್ಸ್ ಗೋಡಂಬಿ ದೇಕೊಂಡು ಗಾಯ ಪಂಡ ಅವು ಪೂರ ಬ್ಲ್ಯಾಕ್ ಹಾಕೊಂಡು ಐಕ್ ನಿಕ್ಕಲು ದೊಡ್ಡ ಮಲ್ಪೊಡು ಬಂದ ಫಸ್ಟಿಗೆ ಆನಿಯನ್ ಅಂಚಲ ಹಾಕೊಂಡು ಇಜ್ಜಿಂದ ಫಸ್ಟ್ ಆನಿಯನ್ ಫ್ರೈ ಮಾಡ್ಕೊಡು ಬೊಕ್ಕ ಸಪ್ರೇಟ್ ಆದ ನಿಕ್ಕಲು ಫ್ರೈ ಮಾಡ್ಕೊಳ್ಳಿ ರೆಡ್ ಎಲ್ಲ ಇದೆ ಯಾವ್ದು ಉದಾಸೀನ ಅದೇ ನಮಗೆ ಹತ್ತು ಮಿಸ್ಟರ್ ಅಯ್ಯಯ್ಯ ಸೆಕೆ ಹಾಪುಂಗೆ ಪ್ಲೀಸ್ ಸಬ್ಸ್ಕ್ರೈಬರ್ಸ್ ಒಂಜಿ ಫ್ಯಾನ್ ಕಡಬುಡ್ಲೆ ಇರ್ಕಾದು ಒಂಕೆ ಹಾಪುಂಡತೆ ಗಿಫ್ಟ್ ಐಕಾದು ಗಮ ಪರಿಮಳ ಬರುಂದುಂಡು ಇನ್ನಿತ್ತ ಗೌತಮಿ ಅದನ್ನು ಸವಿರುಚಿ ಕಾರ್ಯಕ್ರಮ ಇದೆಲ್ಲ ನೋಡಿ ಓಡಿ ಹೋಗ್ತದೆ ಅಪುರ ಬಿಟ್ಟು ಅವು ಮೆಸ್ ಹಾಕೊಂಡು ಕಟಿಂಗ್ ಮಾಡ್ತಾರೆ
ಅವು ಬ್ರೌನ್ ಕಲರ್ ಬರೋದು ಆತ ಕೊರತೆ ಮೊದಲು ಅವೇನು ಅದನ್ನು ಫ್ರೈ ಮಾಡ್ತೀವಿ. ನೋಡಿ ಈಗ ನೀವು ಇದ್ರಲ್ಲಿ ಕಟ್ ಮಾಡೋದಾ? ಚಾಕು ಇಲ್ವಾ? ಸಲಾಡ್ಗೆ ನೋಡಿ ಇಲ್ಲಿ ರೆಡಿ ಮಾಡ್ತಿದ್ದಾರೆ ನಮ್ಮ ಜೊತೆ ಮೇಡಮ್. ಸಲಾಡ್ಗೋಸ್ಕರ ನೋಡಿ ಎಷ್ಟು ಕಷ್ಟಪಟ್ಟು ನಾವು ಬಂದು ಎಷ್ಟು ಕಷ್ಟಪಡ್ತೀವಿ ಇವರಿಗೆ ಸಲಾಡ್ಗೆ. ಹಾಗೆ ಏನಿಲ್ಲ ಫ್ರೆಂಡ್ಸ್, ಹಾಗೆ ಅಬ್ಬ ಹಾಗೆ ಏನು ಇಲ್ಲ ಅಂತ ಗೆಳೆಯರೆ. ಅಯ್ಯಯ್ಯೋ, ನಿಂದು ಚಾನಲ್ ಅಲ್ಲಿ ತುಳುವಾಗಿ ಕನ್ನಡ ಬಂದಿದೆ. ನಾವು ಬಂದ್ಮೇಲೆ ಕನ್ನಡ ಚಾನಲ್ ಆಗಿದೆ ಇವತ್ತು ಅದೇ ಇವತ್ತೊಂದಿನ ಕನ್ನಡ ಚಾನಲ್ ಅವ್ರದ್ದು. ಈಗ ನಾಳೆ ಪುನಃ ಬೋರ್. ನೀವು ಬನ್ನಿ ನೆಕ್ಸ್ಟ್. ಈ ತರ ನೋಡಿ ಈ ತರ ಕಟ್ ಮಾಡಬೇಕು ಸಾಕು ಅಷ್ಟೇ. ಮೂಲು ವಿತ್ ಸಲಾಡ್, ವೆಜ್ಜಿ ರೈಸ್, ಮೂಲು ಗ್ರೇವಿ ರೆಡಿ ಆಯ್ತಂಡು. ಸೊ ನನ್ನ ಕಬಾಬ್ ಒಂಜಿ ಬಾಕಿ ಉಂಡು ಮಲ್ಪರೆ ಇತ್ತ ಮಲ್ಪುವ. ಗಾಯ್ಸ್ ಇತ್ತೆ ಎನ್ನ ಪೂರ ರೆಡಿ ಆತಂಡು. ಸೊ ಅಂಚ ಅದು ಕ್ಲೀನ್ ಮಲ್ತು ದಕ್ಲಿಗೆ ಕುಲ್ಲರೆ ರೆಡಿ ಮಲ್ತದ ವನಸ್ ಬಲ್ಸಲೆ ಪೂರ ಜನ ಎತ್ತೊಂದಿತ್ತ ಅವಾಯ್ ಬೊಕ್ಕ ಪೂರ ಜನ ಬತ್ತೇರು. ಸೊ ಈ ವ್ಲಾಗ್ ನಾನು ಇಡಿಗೆ ಎಂಡ್ ಮಂತೊಂದುಲ್ಲ. ನೆಕ್ಸ್ಟ್ ನಮ್ಮ ಫನ್ನಿ ಮಲ್ದಿನ ಅಂಚನೆ ಜಾಲಿ ಮಲ್ದಿನ ವ್ಲಾಗ್ ಪೂರ ಕಂಪ್ಲೀಟ್ ವಿಡಿಯೋ ಉಂಡು. ಅಕಲ್ ಬರ್ಪಿನ ಬೊಕ್ಕ ಈನ ಪೂರ ಮಲ್ದ ಎಂಚ ಸ್ಪೆಂಡ್ ಮಲ್ತ ಪೂರ ಎಲ್ಲ ನೆಕ್ಸ್ಟ್ ಬ್ಲಾಗ್ ನಿಕ್ಲಿಗೆ ನಾನು ಅಪ್ಲೋಡ್ ಮಲ್ಪೆ. ನೆಟ್ ಜಸ್ಟ್ ರೆಸಿಪಿ ಬ್ಲಾಗ್ ಮಾತ್ರ ನಿಕ್ಲಿನೊಟ್ಟಿಗೆ ಶೇರ್ ಮಾಡಿದೆ. ಸೊ ಈ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಆತನ ಪಂದು ಇನ್ನೊಂದುಲ್ಲ ರೆಸಿಪಿ ಮತ್ತು ಟ್ರೈ ಮಾಡ್ಕೊಳ್ಳೆ ಕಮೆಂಟ್ ಮಾಡ್ಕೊಳ್ಳೆ ಎಂಚ ಆತನ ಪಂದು. ಸೊ ಈ ವ್ಲಾಗ್ ನಾನು ಇಡಿಗೆ ಎಂಡ್ ಮಾಡ್ತೊಂದುಲ್ಲ. ನೆಕ್ಸ್ಟ್ ಫನ್ನಿಗ ಏನ ವ್ಲಾಗ್ ನಿಕ್ಲನ್ನ ಇದ್ರಡು ಬರೋದು ಪೋಪೊಂಡು ಪಣೊಂದು ನೆಕ್ಸ್ಟ್ ವ್ಲಾಗ್ಡಿ ಅಂತಿಕ್ಕುವೆ. ಸೊ ತಿಕ್ಕೆ ಹಬ್ಬ ಬಾಯ್. ಏರ್ ಮತ್ತು ಸಬ್ಸ್ಕ್ರೈಬ್ ಮಾಡ್ಜಾರು ಸಬ್ಸ್ಕ್ರೈಬ್ ಮಾಡ್ಬಲೆ ಅಂಚನೆ ಕಮೆಂಟ್ ಮಾಡ್ಬಲೆ ನಿಗಳ ಫ್ರೆಂಡ್ಸಿಗೆ ಮಾತ್ರ ಪೂರ ಜನಕ್ಕೆಲ್ಲ ಶೇರ್ ಮಾಡ್ಬಲೆ ಪಣೊಂದು. ಟೇಕ್ ಕೇರ್ ಬಾಯ್. ಶೋ ಕತ್ತಂಡು ಲೈಕ್ ಕತ್ತಂಡು ಒಕ್ಕ ಗ್ರೇವಿ ಶೋ ಕತ್ತಂಡು ಒಕ್ಕ ಕಬಾಬ್ ಶೋ ಕತ್ತಂಡು ಫುಲ್ ಮೀಲ್ಸ್ ಎಂಕ ಬಯಕೆ ಇತ್ತರು ಚಿಕನ್ ತಿನ್ನೋಡು ಬಂದು ಮೂಲ್ ಬಂದದ್ದು ಕೂಡ ಅಂಡು. ಥ್ಯಾಂಕ್ ಯು ಫಾರ್ ಕಂಪನಿ ಫಾರ್ ದಿಸ್ ವಂಡರ್ಫುಲ್ ಟ್ರೀಟ್. ನೆಕ್ಸ್ಟ್ ರಿವ್ಯೂ ಕಾಪಿ ಪೇಸ್ಟ್ ಅಣ್ಣ ಅದೇ ಕಬಾಬ್ ಅಂದ್ರೆ ಹೆಂಗೆ ಮಸ್ತ್ ಪಾಡ್ದವ್ರು ಬಾಯ್ ಕಿರ್ಚನೆ. ಥ್ಯಾಂಕ್ ಯು ವೆಲ್ಕಮ್. ನೋಡಿ ಸಕ್ಕತ್ತಾಗಿದೆ ಗೈಸ್ ಮಾಡ್ಕೊಳ್ಳಿ ನೋಡಿ ಇಲ್ಲೊಬ್ಬ ರಿವ್ಯೂ ಕೊಡ್ಲಿಕ್ಕೆ ಉಂಟು. ಕದ್ದು ಹಾಕಿ ಆಚೆ ಹೋಗ್ತಿದ್ದಾನೆ.